ನಮ್ಮ ಇತ್ತ ರೂಮಿಗೆ ಬರ್ತದಂತೆ ಕುಲ್ದು ಚಾ ಪೂರ ಪರ್ದಾಂಡ ಚಾ ಕಾಫಿ ಪೂರ ಅಂಚೈತೆ ಮೂಲು ಕೈತಳ್ಳಿ ಚೌಕಿ ದಾನಿಂದು ಉಂಡು ಅವು ಮೂಲಕ ರಾಜಸ್ಥಾನಿ ಫೇಮಸ್ ಡಾನ್ಸ್ ಶೋ ಬೊಕ್ಕ ಏನ ಫುಡ್ ಡಿನ್ನರ್ ದಾದ ಪೂರ ಒಪ್ಪುಂಡ್ಗೆ ಅಂಚೈತೆ ನಮ್ಮ ಅಡೆ ಪೋಂದುಲ್ಲ ಕುಲ್ಲರ ಪಿರವುದ ಕುಲ್ಲ ಪ್ರೆಸೆಂಟ್ ಬಲ್ಲೆ ಮಿಥುನು ವಿನಿತ್ ಭೋಜನ ಇಜ್ಜೆ जोर वर्षा मूल నీకు నడదండి మరి ఎంగలే నన్ను చూరు గేట్ ఇరుదు పిరా చెప్పదు కంపే వంపిని డ్రైవర్ పోసత్తాను చలి చలి గాలి ఉండే వెదర్ ఎట్ ವಾಲ್ ಪೇಂಟಿಂಗ್ ಮಸ್ತ್ ಶೋಕ್ ಆತಂತ ಇದ ದೇವಸ್ಥಾನ ಮಸ್ತ್ ಶೋಕ್ ಉಂಡಿಂದ ಒಂದು ಮುಲ್ತ ಪ್ರೈಸ್ ತುಲೆ ಅಡಲ್ಟ್ಗೆ 900 ಬಟ್ ಸಾಯಿಗೆ ಇಜ್ಜಂಡ ಚೈಲ್ಡ್ ಬರೀತೀರಿ ಬಟ್ ಸಾಯಿ ಕೊಡ್ತೀರ फिर इंदो ಏನ ರಾಯಲ್ ತಾಲಿ ಪೂರ ರಾಜಸ್ಥಾನಿ ಡಿನ್ನರ್ ನಮಸ್ತೆ ಪೂರ ರಾಜ್ಪೂತ್ ಸ್ಟೈಲ್ ದಕ್ಲ ದಾದಾನ ನಮಕ್ಲ ಗೊತ್ತುಜಿ ನಮಕ್ಲ ಫಸ್ಟ್ ಟೈಮ್ ಮಾತ್ರ ಖುಷಿ ಒಂದುಂಟು ತೂವರೆ ಮಸ್ತ್ ಪೊರ್ಲುಂಡು ಪೂರ
ಸ್ಟೈಲ್ ಫುಡ್ ಮಂತೊಂದುಲ್ಲೇರು. ఏనా బోర్డు చాయిరేగా బలూన్ బోర్డు గారే ಇಲ್ಲಿ ಟಾಯ್ ಶಾಪ್లో ఉండు ಏನುಂಡ ಸಾಯಪುರ నుంచి ಮುಲ್ಪಪುರ ಗೇಮ್ಸ್ ಉಂಡು ನಮ್ಮ ಊರ್ದ ಜಾತ್ರೆಡ್ ಮಾತ ಒಪ್ಪುಂಡು ಅಂಚ ಲೈಕ್ ಬಲೂನ್ ಬ್ಲಾಸ್ಟ್ ಮನ್ಪುನ ಬೊಕ್ಕ ನಾವು ಬಾಲ್ ದಕ್ಕದು ಇನ್ ಮನ್ಪುನ ರಿಂಗ್ ಪಾಡ್ನ ಪುರ ಅಂಚ ಇದು ಡಾಲ್ ಮ್ಯೂಸಿಯಮ್ ಏನ ಗೊಂಬೆದ ಪುರನ ಪೂರ ಡಾಲ್ದ ಏನ ಪೂರ ಮುಲ್ತ ಪೂರ ಸ್ಪೆಷಾಲಿಟಿ ಉಂಡು ಅವೇನು ಪೂರ ಡಿಸ್ಪ್ಲೇ ಮಂತದೀತಾರೆ ಚಾರಿ ಡ್ಯಾನ್ಸ್ ಇಂದೇನು ಮಾಡಿ ಅಮ್ಮ ರಾಜಸ್ಥಾನಿ ಅತ್ತೆ ರಾಜಸ್ಥಾನ ಬರ್ತದೆ ಮಸಾಜ್ ಆಗುಂಡು ಮೊಕಲ್ಲಾಪುರ ಫುಲ್ ನಮ್ಮ ಫ್ಯಾಮಿಲಿ ದಕ್ಕಲೆ ಮೊಕಲೆಗ ಕಸ್ಟಮರ್
मनपुले इंदो ऐना शॉपिंग स्ट्रीट कलाग्रह विनीत मुलेरला शॉप ओनर इज्जर दुपट्टा साइड बार चेंज वाला है मोचरे मितन ऐना मरता पूरा टॉयज लकड़ी के लोनी अम्मा विंटेज कार तुले मूलो अंदे राइस राइटिंग उंतु राम राम ಜೋರು ಬಡ್ಸೋರು ಒಂದುಂಡು ವಾಲ್ ಆಟೆಡ್ दादा ಕೆಲವು ಬೌಲ್ ಕೊರಿಯರ್ ಬೌಲ್ ಆತಿಂದ ಏನಾನ ಇರತ್ತಾ ಈತ್ ಕೊರಿಯರ್ ಈತ್ ಬಲಸ್ವೇರ ಅಂದ್ಯಾ 6 आज जन काज ನಮ್ಮಗ್ ಮಂಡೆ ವೆಜ್ ಇಂದು ವೆಜ್ ಅಂದು ಕೋಟೆರ್ ದಿಂಚ ವೆಜ್ ತಿನ್ನೊಂದುಲ್ಲೇರು ಯಾರು ಮಧ್ಯಾಹ್ನ ತಿಂತೀರಿ ನಾನ್ ವೆಜ್ क्या है खीर सांगरी राजस्थानी व्रत बड़े रहते हैं इसकी व्रत खड़ी खाना ना देसी घी देसी घी क्या फुल ओके ये क्या है ये क्या है वो जो घी नहीं खिचड़ी मोट बाजरे की हाँ खिचड़ी मोट बाजरे के शुगर शुगर
ಬಸ್ ರೋಡ್ಗೆ ನಮ್ಮ ಚೌಕಿ ಧಾನಿ ಪೂರ ತಿರುಗದು ಇಲ್ಲಾಗ ಬತ್ತ ಎಂಕ್ಲೆ ಮಸ್ತ್ ಗಮ್ಮತ್ ಅಂಡ್ ಅವೊಂಥರ ಫುಲ್ಲು ರಾಜಸ್ಥಾನಿ ಫುಲ್ಲು ಕಲ್ಚರ್ ಪೂರ ತೂದು ಮಸ್ತ್ ಖುಷಿ ಅಂಡ್ ಅಂಚೆನೆ ಫುಡ್ಡುಲು ಅಂಚೆನೆ ಮಸ್ತ್ ಎಡ್ಡೆ ಎತ್ತಂಡು ಅಲ್ಪನಿತ್ತೀನಿ ಫುಡ್ಡು ಫುಲ್ ಅಕ್ಲ ಸ್ಟೈಲ್ ಫುಡ್ಡು ಅಕ್ಲ ಸ್ಟೈಲ್ ತಿರ್ತುಕುಲ್ದು ಪೂರ ಬಲಸದ ಪೂರ ಮಸ್ತ್ ಗಮ್ಮತ್ ಅಂಡ್ ಅಂಚೆನೆ ಲಾಸ್ಟ್ ಗನಗ ಬರ್ಸೆಲ್ಲ ಬತ್ತಂಡು ಅಂತ ಚಂಡಿ ಆಯ ಅಂಚ ಪೋಡಿಗೆ ಹಾಪಿನಿ ಏನ ಶೀತ ಜ್ವರ ಮಿನಿ ಬರ್ಪುಣ ಅಂದ ಅಂಚ ಇನ್ನಿತ ವಿಡಿಯೋ ಡೀತೆ ದಯಪಂಡ ಸಾಕಾತಂಡು ಆಲ್ರೆಡಿ ನನ್ನ ಜೆಪ್ಪುನು ನನ್ನ ಎಲ್ಲದ ವಿಡಿಯೋ ತಿಕ್ಕಗ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಪುಣಂದೆನ್ವೆ ಇಷ್ಟ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ತಿಕ್ಕಗ ಬಾಯ್ ಬಾಯ್.